ಮಾತಾಡ್ರೆ ನಮಸ್ಕಾರ. ಯಾನಿನಿ ಪೋಂದಿಲ್ಲ ಬೈಕ್ ಕನಾಲ ಶೋರೂಮ್ಡು ಬೈಕ್ ರೆಡಿ ಆದಿತ್ತಂಡು ಭಾರಿ ಶೋಕ್ ಆದಿತ್ತನ ಮಾತ್ರ ಬೈಕ್ ಬಿಲ್ಲು ಕೊರಿಯರು ಬಿಲ್ಲು ತೂನಗ ಚಡ್ಡಿ ಚೂರು ದುಂಬೆ ಬರೆದಿತ್ತಂಡು ಎಂತ ತೂನಗ ಪೂರ ಅಲಕ್ಕ ಪರಿದೇ ಪೋಂಡು ಬೈಕ್ ಬತ್ತೊಂದು ಸೀದಾ ಬತ್ತೆ ಬೈಕ್ ಬಂದ ಫೀಲೇ ಬೆತ್ತ ಬೆಂಜರು ಪೋಯಿನ ಫೀಲ್ ಆವನಿತ್ತು ಅದು ಶೋಕ್ ಆದಿತ್ತು ಬೈಕ್ ಖುಷಿ ಅನ್ನಿಸ್ತು ಅಂಚೆ ಸೀದಾ ಕಾಜೂರು ಬಂತ ನನ್ನ ಫ್ರೆಂಡ್ ಪವರ್ ಬ್ಯಾಂಕ್ ನತ್ತಿತ್ತೆ ಅಂಚ ಹಿಂದೂ ತಲ್ಪಡು ಸೀದಾ ಬಯ್ಯಾನಗಳ ಒಂದು ತಟ್ಟಿಗೆ ಪೋಯ ಗೊಬ್ಬರ ಗೊಬ್ಬೆ ಅಂತ ಗೊಬ್ಬುದಾದ ಸೀದಾ ಬೈಕ್ ಬಂದು ಕಡೆ ಬತ್ತೆ ಉಜಿರೆಗೆ ಕತ್ತಲೆ ಆದಿತ್ತು ಏಕಲ ಕತ್ತಲೆ ನಾಲ್ಕು. ಓಕೆ ಫ್ರೆಂಡ್ಸ್, ನೆಕ್ಸ್ಟ್ ಬ್ಲಾಗ್ ಬಿಡ್ತೀವಿ. ಬಾಯ್, ಟೇಕ್ ಕೇರ್.